ಶ್ರೀ ಬ್ಲಾಗ್ಸ್ಗೆ ಸ್ವಾಗತ. ಯಾಲ್ಲ ಆರುಲ ಇನಿ ಕದ್ರಿ ಪಾರ್ಕ್ಗೆ ಬೈದ ನದು ಬಾಬಾ ಸೇಮ್ ಕಲರ್ ಅಂಗಿ. ಯಾಲ್ನ ಬೇಬಿಲ ಸೇಮ್ ಕಲರ್ ಅಂಗಿ ಪಾರ್ದ. ಟೀ ಶರ್ಟ್ ಸೇಮ್. ರಜ್ಜನಲ್ಲ ಬೈದ ಆಫ್ಟರ್ ಲಾಂಗ್ ಡೇಸ್ ಐಬಕ್ಕ ಯಾಲ್ನ ಎನ್ನ ಬೇಬಿಲ ಎನ್ನ ಮಿನಿ ಫ್ರೆಂಡ್ ಯಾನ್ ಈರು ದಾರ ಪೋತೀನಿ ಅಂದ್ ಯಾಲ್ನ ಪ್ರೀತು ಬೇಬಿ ಬತ್ತಿತ್ತ. ಸೊ ಇತ್ತೆ ಯಾಲ್ನ ಆರುಲ ಬೈದ ಯಾರು ಬೈ ಹಾಯ್ ಹಾಯ್. ಹಲೋ ಯಾಲ್ನ ಆರುಲ ಪಾರ್ಕ್ಗೆ ಬೈದಿನಿ ಚೂರು ರೀಲ್ಸ್ ಒಂಚೂರು ಗೇಮ್ಸ್ ಮಾತ ಗೊಬ್ಬಾಗ ಬಂದು ಬರ್ಸ ಬರ್ಪುಲ ಕೊಂಚ ಕೊಡಪಾತೊಂದು ಅಂಚಿಂಜಿ ಪೋವೊಂದುಲ್ಲ ಪಾರ್ಕ್ ತೂಲೆ ಶುಗುಣತ. ಸೊ ನಮ್ಮಲ್ಪ ಒಂಚೂರು ಪೋಯಿ ಅಲ್ಪ ಜೋಕಲ್ನ ಗೊಬ್ಬನ ಮಾತೊಂದು ಬೊಕ ಅಲ್ಪ ಒಂಚೂರು ಕುಲ್ಲರ ಸ್ಪೇಸ್ ಉಂಟು ಅಂಚ ಅಲ್ಪ ಪೋದು ಕುಲ್ಲುಗ. ಮಮ್ಮಿ ಓ ಅಂದ ಹಲೋ ಆರು ಆರು ಸ್ಮೈಲ್ ಎಡೆ ಪುಂಡೆ ಯಾಲಾರುಲ ಕೊಬ್ಬರಿಗಂದು ಪಾರ್ಕ್ಗೆ ಬೈದಿನಿ ಅದೇ ಬೇಬಿ ಮುಂಪತ್ತೊನಗದಾದ ಬಾಬಾ ಮಸ್ತ್ ಬರ್ಸ ವರ್ಷದೆ ಬರ್ಸ ಬರೋನು ಟ್ರೈನ್ ಕುಲ್ದ ಬರ್ಸ ಬರ್ಸ ಬರೋನು ಲೈಕ್ ಟ್ರೈನ್ ಕುಲ್ದ ಕಡ್ದ ಎಂಕಲ ಇದ್ದ ಟ್ರೈನ್ ಸಿದಾಡುಂಡು ಟಿಕೆಟ್ ಮೂಲುಂಡು ಆಯ್ತು ಪೋಯ್ ಟ್ರೈನ್ ಬರ್ಸ ಬರೋನು ಬಗದಾದ ಟ್ರೈನ್ ಪೋಕಪ್ಪ ಅಂತ ಒಂಚೂರು ರೌಂಡ್ ಫುಲ್ ತಿರ್ಗಾವೆ ಕದ್ರಿ ಪಾರ್ಕ್. ಇದು ಬೇಬಿನ ಟಿಕೆಟ್ ಹಾಂ ಇದು ಮಮ್ಮಿನ ಅದೊಂದು ಇರ್ನ ಅವು ಮಮ್ಮಿನ ಮಲ್ಲಕ್ಲೆಗೆ 25 rupees ಮತ್ತು ಜೋಕಿಯಾಗೆ 15 rupees ಟೋಟಲ್ 40 rupees ತೆಗೆದು ಇದು ಕದ್ರಿ ಪಾರ್ಕ್ ತಿರ್ಗ ನಮ್ಮ ಟ್ರೈನ್ ಇದೆ ಹೋಗುದು ಅದು ಖುಷಿ ಆಗುತ್ತೆ. ನಾವು ಇರೋ ಖುಷಿಗಾನು ಬಸ್ಸದ ನೀರು ಹಾಕೋಣ ಲೈಕ್ ಕದ್ರಿ ಪಾರ್ಕ್ ಅವಲೇಜ್ ಬೇಕು ಕೊಡ್ಚು ಒಕ್ಕಡೆ ಕುಲ್ಲದೆ ಕುಚ್ಕೊಂಡು ಹೋಗೊಂದಿಲ್ಲ ನಮ್ಮ ಅತ್ತೆ ಅತ್ತೆ ಬೇಬಿ ಯಾಣ ಬೇಬಿಲ ಕದ್ರಿ ಪಾರ್ಕ್ದ ಟ್ರೈನ್ ಹೋಗೊಂದಿಲ್ಲ ಅತಿಲ್ಲ ಕದ್ರಿ ಪಾರ್ಕ್ದ ಟ್ರೈನ್ ಇದು ಸುರಂಗ ತಿಕೊಂಡು ಸುರಂಗ ಚೂರು ವಿಡಿಯೋ ಮಾತ ಮಂತ ಯಾಲ್ನ ಆರುಲ ಇದು ಆರುಗು ಗೊಬ್ಬೊಡಿಗೆ ಅಂಚದೆಂಕುಲು ಪಾರ್ಕ್ಗೆ ತೊಂಪೊಂದುಲ್ಲ ಯಾನು ಅಂಚತ್ತು ಕುಲ್ಲುದವು ಇಡ ಬಲೆ ಅವಿರಗ ಆಪುಜಿ ಬಲೆ ಪೋಯಿ ಬಲೆ और स्टेट बैंक के एग्रेस के स्कूल की तरफ ही सिटी सेंटर भी है. ರಿಟರ್ನ್ ಪೋಂದುಲ ಆರುಗು ಇಷ್ಟನೇ ಇಜ್ಜಿ ಪೋಯರೆ ಖುಷು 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 ಅಂತಂದುಂಡು ಇಷ್ಟನೇ ಇಜ್ಜಿ ಪೋಯರೆ ಚೂರು ಗೊಬ್ಬೆ ಅಣ್ಣ ಬರ್ಸ ಬರ್ಕೊಂಡು ಬರ್ಸ ಬರ್ತಾನ ಫುಲ್ ಚಂಡಿ ಆಪ ಎಂಕುಲ್ ಅದೇ ಬೇಬಿ ಫುಲ್ ಚಂಡಿ ಆಪ ನಮ್ಮ ಅದಕ್ಕೋಸ್ಕರ ಐತೆ ಎಂಕುಲ್ ಬೇಗ ಪೂಂದಿಲ್ಲ ಇಲ್ಲಾಗ
ಇತ್ತೆ 6 ಬೇಬಿಗೆ ಪಾನಿಪುರಿ ಬೋದು ಅಂಚ ಅದು ಪಾನಿಪುರಿ ಸಹಿತ ಬೈದು 6 ಬೇಬಿಗೆ ಪಾನಿಪುರಿ ಬರ್ಕೊಂಡು ಇಷ್ಟನೇ ಈ ಅಂಚ ಸೂಪರ್ ಉಂಟು ನಾನು ಕುಡ್ಲಕ್ ಪೋಂದುಲ್ಲ ನಮ್ಮ ಎಗ್ದಿನ ಕುಲ್ಲ ತಿಕ್ವೇರ ಅಂಚಾದು ಕೊಂಚ ಶಾಪಿಂಗ್ ಮಾತಾಯ್ತಾಣ ಅಂಚ ಪೋಕ ಬಂದು ಎಕಡು ಏನು 2 ವೀಲರ್ನ ಸರ್ವಿಸ್ಗೆ ಇದು ಬತ್ತೆ ನನ್ನ ಬೈಯಡವೇನು ಪತ್ತೊಂಬರೋಡು ರಿಟರ್ನ್ ಸೊ ರಿಟರ್ನ್ ಬಂದಾಗ ಫಸ್ಟ್ ಬತ್ತೆ ಆಫ್ಟರ್ ಲಾಂಗ್ ಇಯರ್ಸ್ ಇಡ್ಬೇಕು ಆಲ್ಮೋಸ್ಟ್ ಒಂಜಿ 8 ಇಯರ್ಸ್ ಅದಪ್ಪ ಅಂದು ಬಟ್ ಕಾಲೇಜ್ ಡಿಗ್ರಿ ಡಿಪ್ಪನಾಗ ಪೋಂದಿತ್ತೆ ಬೊಕ್ಕ ಆಫ್ಟರ್ ಮ್ಯಾರೇಜ್ ಬೊಕ್ಕ ಅವೇ ನಾರ್ಮಲ್ ನಮ್ಮ ಕಾರ್ಡು 10 ಜನ 2 ವೀಲರ್ ಅಂಚ ಪೋಂದಿತ್ತದೆ ಸೊ ಅಂಚ ಅದೊಂಥರ ಖುಷಿ ಆಂಡವರ ದುಂಬುದ ಅವರ ಮೆಮೊರೀಸ್ ಮಾತ್ರ ನೆನಪಾಂಡು ಕಾಲೇಜ್ ಡೇಸ್ದ ಮಾತ ಅಂಚಾದು ಬೊಕ್ಕ ಇತ್ತೆ ಕಾರ್ನು ವಾಶ್ ಮನ್ಪುಡು ಫಸ್ಟ್ ಐಡ್ ತುಂಬರ ಪೋಸ್ಟ್ ಆಫೀಸ್ ಪೋಯರಂಡು ಒಂಜಿ ಅಕೌಂಟ್ಗೆ ಅಮೌಂಟ್ ಪಾಡ್ರೆ ಅಂಚನೆ ಬೊಕ್ಕ ಕಾರ್ನು ವಾಶ್ಗೆ ಪಾಡುಡು ಕಾರ್ನ ವಾಶ್ಗೆ ಪಾಡಿ ಬೊಕ್ಕ ನೆಕ್ಸ್ಟ್ ಹರ್ಷಗ್ ಪೋಕಂದುಲ್ಲೆ ಫ್ಯಾನ್ ದತೊನೆರುಂಡು ಒಂಜಿ ಫ್ಯಾನ್ ಒಂಚೂರು ಹಾಳಾದ ನಂಚಾದ ಬೊಕ್ಕ ಅಲ್ಪಡ್ದು ಮೆಗ್ದಿನಕಲ್ ತಿಕ್ವೇರ್ ಬೊಕ್ಕ ಒಂಚೂರು ಒಂಜಿ ರೌಂಡ್ ಸಿಟಿ ಸೆಂಟರ್ ಫಾರಮ್ ಅಲ್ಲ ಹೋದ ಒಂಚೂರು ತಿರ್ಗೊಂಡು ಬರ್ಕ ಅಂದ ಅಂಚಿತ ಪಿದಡ್ನಿ ಸೊ ಬೊಕ್ಕ ತಿಕ್ವೆ ನಿಕ್ಲೆಗೆ ಬಾಯ್ ಬಾಯ್ ಇನ್ನು ಗಾಡಿ ವಾಶ್ ಆನ್ ಮಸ್ತ್ ಶೂ ಕ್ಲೀನ್ ಮಾಡ್ಕೋಯ್ರು ಮುಲ್ಪ ಹಲೋ ಇದು ನಮ್ಮ ಮಾತ ಪೋಂದುಲ ಡಿಂಪಿನ ಭವಿಷ್ಯ ಎಲ್ಲ ತಿಕ್ಕಿರುತ್ತೆ ಆರು ಭವಿಷ್ಯನ ಲೆಕ್ಕಡು ಟ್ರೀಟ್ ಉಂಡಿಗೆ ಎಂಕ್ಲಿಕ್ ಅಂಚ ಅದು ಆರುನ ಲೆತ್ತಂಪೋಕ ಪನಂದುಲ ಅಂಚ ಎಂತೂ ಆರುನ ಸ್ಕೂಲ್ಗೆ ಪೋಯರ್ ಇಟ್ಟು ಅಂಚ ಅಲ್ಲೆಲ್ಲ ತೊಂಬರ್ತಿಲ್ಲ ನಾನು 1 hour ಫುಲ್ 2 ಫೀಸ್ ಕಟ್ಟಾರುಂಡು ಆರುನ ಫೀಸ್ ಕಟ್ಟರುಂಡು ಸೊ ಅಂಚ ಅದು ಪೋಕ ಅಂದು ಬೊಕ್ಕ ಎಂತೂ ಆರು ಜನ 1 hour ಫುಲ್ 3 o'clock ಬಿಟ್ಬಿರು ಕೊಂಚ ರೀಚ್ ಆಗುಂಡು ಬರ್ತಾ ಆರುಣ ಸ್ಕೂಲ್ಗೂ ಹೊಪ್ಪ ಆರುಣ ಸ್ಕೂಲ್ಗೆ ಪೋಂದುಲ್ಲ ತುಲೇರ್ಲ ಇಜ್ಜೇರ್ ನನ್ನ 1 hour ಉಂಡು ಚಿತ್ರ ತಂಪೋಕ ಅಂದ ಕ್ಲಾಸ್ ಆವೊಂದುಂಡು ಅದಕ್ಕೂ ಇತ್ತೆಂಕುಲ್ ಸಿಟಿ ಸೆಂಟರ್ಡ್ ಪಾರ್ಕ್ ಮಂತದ ಪೋಂದುಲ್ಲ ಇಲ್ಲಿದ್ದ ಡ್ಯಾನಿಶ್ ಬತ್ತ ಅಂದು ಫುಡ್ ಕೋರ್ಟ್ ಉಡುಲ್ಲ ಸೊ ಆಫರ್ ಉಂಡು ಮೂಲು ಆಫರ್ ಪಂಡ ಬೇತೆ ಬೇತೆ ಇರಗು ನಮಕ್ ಬೋರ್ಡ್ ಆಯ್ನ ಮೆನು ಸೆಲೆಕ್ಟ್ ಮಾಡ್ಕೊಂಡು ಇಂಚೆ ದೀದುಪ್ಪು ನಮ್ಮನೆ ಏನು ಹಾಫ್ ಸೆಲೆಕ್ಟ್ ಮಾಡಿದೆ ವಿತ್ ರೈಸ್ ಸೊ ತೂಕ ಎಂಚ ಬಂದು ಬಾಲೂರಲ್ಲಿ ಇದು ಆರುಗು ಪಿಜ್ಜಾ ಬೋರ್ಡಿಗೆ ಎಂಚ ಪಿಜ್ಜಾದ ತೊನ್ಗ ಬಾ ಬೇಬಿ ಪಿಜ್ಜಾದ ತೊನ್ಗ ಅಂದು ಡಾಮಿನೋಸ್ಗೂ ಬೇಕು ಪಾರ್ಟಿ ಕೊರ್ಪುನಾರು ಮೂಲುಲ್ಲೇರು ಮಾತಾಲೆ ಫುಲ್ ಪೇಮೆಂಟ್ ಒಂದಲ್ಲೇರು ಹಾಂ ನಮ್ಮ ಹ್ಯಾಂಗ್ ಒಬ್ಬ ಇದ್ದ ಅಲ್ಪ ಮೋಹಿಟದ ತನಕ ಅಂದು ಡ್ಯಾನಿಶ್ ತ ರೆಡಿ ಆಂಡ್ ಅಂಚ ಒಂಚ ಅಕ್ಲು ಕೂಪನ್ ಕೊರ್ಪುರ ವೈಬ್ರೇಟ್ ಆಪುಂಡು ಸೊ ಒಂಚ ರೆಡಿ ಆಂಡ್ ಅಕ್ಲು ಪೋಂದುಲ್ಲೆ ಸೊ ಒಂಚ ಯಾನ್ ವೆಯ್ಟ್ ಮಾಡ್ತಂದುಲ್ಲೆ ಯಾನ್ ಭವಿಷ್ಯ ಒಂದು ಎಂಕಲ್ ತೂಲೆ ಇನ್ನಿತ ಮನಸ್ಸು 3 ಜನಕ್ಕಂದು ಯಾವನು ಜಾಸ್ತಿ ಆಪುಂಡು ಸೊ ತೂಕ ಹಾಂ ಕಬ್ಬ ಹ್ಯಾಂಡ್ ವಾಶ್ ಬಂದು ಬರ್ಕ ಬಾಬಾ ಬಾಲೆ ಪಿರೋರ ಮನ್ಪುಗಾನೆ ಬಡ ಅವನು ವನಸ್ತುಲೆ ಇಂಚೋಣಿ ಅಲ್ಲೇ ಆರು ಸೊ ಕುನ್ಕ ಎಂಚೋಣಿ ತೂಕ ಒಂದು ಟೇಸ್ಟ್ ತೂಕ ನೆಂಚೋಣ ತೂಕ
ಅರುಣ ಬತ್ತುಂಡು ವರ ವರ ಕೊರ್ಲೆ ಬಾಬಾ ಚಿಕ್ಕಿ ಕೊರ್ಲೆ ಚೂರು ಚೂರು ಏನಡ ಬೋಡ ಹೆಂಗೆ ಕೊರೆ ಅಂದಿನ chocolate ice cream and red coffee da yani ini diet plan malpugante amata pon ಎಂಕೋಲು ವೆಟ್ ಸೈಡ್ಗೆ ಬತ್ತ 6 ತುಲಿಗೆ ಅಲ್ಪ ಐಸ್ ಕ್ರೀಮ್ ತಿನ್ನೋದಿತ್ತಲ್ಲ ಸಂಜೆದಲ್ಲ ನಲ್ಪನೆ ಉಂಟಾದೆ ತಿನ್ನೋದಿಲ್ಲ ಎಂಗ್ರೆ ಸ್ಟ್ರೀಟ್ ಶಾಪಿಂಗ್ ಮಾಡ್ತದಲ್ಲ ಆ್ಯಕ್ಚುಲಿ ಅಲ್ಪ ಡ್ರೆಸ್ ಸಿಕ್ಕಿಜ್ ಅಂಚದು ಸ್ಟುಡಿಯೋ ಅಂಚ ಮೀನು ಒಳಗಡೆ ಪೋಪಾನ್ ಕಾರು ನಲ್ಪನೆ ಇರ್ತದೆ ಪಡ ಪಾರ್ಕಿಂಗ್ ಪ್ರಾಬ್ಲಮ್ ಉಂಟು ಗುಡ್ಲಾಡು ಲೈಕ್ ಮಾಲ್ಡದಿ ಸಂಚ ಪೋಂದಿಲ್ಲ ಮತ್ತೆ ರಿಕ್ಷಾಡ್ ಪೋಂದಿಲ್ಲ ಇಲ್ಲಿ ನೋಡಿ ಇಲ್ಲಿ ನೋಡಿ so we can buy the glam liquid देखो फाउंडेशन तूले रे वो बोल तूले हाँ मम्मी बजा ना फैन बल्ले ಟೂ ವೀಲರ್ ಸರ್ವಿಸ್ ಕೊಡ್ತಿದ್ದ ವೆನ್ ಮೆಗ್ದಿ ಪತಂ ಪೋಂದುಲ್ಲ ಅಲ್ಲಿ ಯಾನ್ ಕಾರ್ ಪತಂ ಪೋಂದುಲ್ಲ ಅಂಚ ಅದು ಅಲ್ಲಿದ್ದೆ ಪೋಂದುಲ್ಲ ತುಕ